ಓಕೆ ಫೈನಲಿ ಕಾಫಿ ಬ್ರೀಸ್ ರೆಸಾರ್ಟ್ಗೆ ಬೈದ. ಸೊ ಇತ್ತೆ ಸ್ವಿಮ್ಮಿಂಗ್ ಪೂಲ್ಗೂ ಜಂಪ್ ಮಲ್ಪರುಂಡು. ಸೊ ಅಂತೋಲಿ ಸ್ವಿಮ್ಮಿಂಗ್ ಪೂಲು. ಸೊ ಸೂಪರ್ ಎಕ್ಸೈಟಿಂಗ್ ಬುಕ್ಕ ವೆದರ್ ಲಂಚನೆ ಸೂಪರ್ ಆದುಂಡು. ನೀರನ್ನ ಹಂಚ್ಕೊಲೆ ಹಂಚ್ಕೊಳ್ಳೆ ಒಂದು ಫುಲ್ ಡಾರ್ಕ್ ಆಂಡ್ ನಮ್ಮ ಕುಂಟು ಕನ ಹೊಡಿತಾರೆ ಬಂದಾಗ ಇತ್ತೆ ಬರ್ಸ ಸ್ಟಾರ್ಟ್ ಆಂಡ್ ಬಟ್ ಆಂಡಲ ಸ್ವಿಮ್ಮಿಂಗ್ ಪೂಲ್ ಎಲ್ಲ ಇಂತ ಒಂದು ಸೂಪರ್ ಸೂಪರ್ ವೆದರ್ ಅಂತೂ ಆಸಮ್ ಅದುಂಡು ಬರ್ಸಲವರ್ ಅಂದುಂಡು. ಸೊ ಫುಲ್ ಸ್ವಿಮ್ಮಿಂಗ್ ಪೂಲ್ ಚಿಲ್ ಮಂತೊಂದಿಲ್ಲ ಮೂಜಿ ಮೊಸಳೆ ಮೀನೊಂದುಂಡು ಐಟ್ ಒಂಜಿ ಮೊಸಳೆ ನೆಕ್ ತಿಕ್ಕದು ಬಿಡ್ದುಂಡು. ಹಲೋ ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್. ಇದು ಐತೆ ಆಲ್ಮೋಸ್ಟ್ 7 ಗಂಟೆ ಅಂಡು ಫುಲ್ಲು ಮೈಂಡ್ ಫುಲ್ ಇಟ್ಕೊಂಡು ಬೇಗ ಇರುತ್ತೆ ಒಂದು 6:30 ಬಟ್ ವರ್ಷ ಸ್ಟಾರ್ಟ್ ಆಗ್ತದೆ ಅಂಚಾದ ಮೈಂಡ್ ಇಜ್ಜು ಬಟ್ ನಿಕ್ಲಿಗೆ ರೆಸಾರ್ಟ್ದಲ್ಲಿ ಇಂಚೊಂಡು ಪೂರ ಹೋದಾಗ ಬೇಕು. ಸೊ ಇತ್ತೆ ಫಸ್ಟ್ ಎಂಟ್ರೆನ್ಸ್ ಅದಲ್ಲಿ ಬರ್ತಾರೆ ಇಂಚಿನ ಮತ್ತು ಒಂದು ಉದಾದ ಉಂಟೊಂದು ಗೋರು ಅಂತೇನೆ. ಸೊ ಒಂಜಿ ನೇಚರ್ದ ನಡುಟು ಒಂಜಿ ಸ್ಟೇ ಆ್ಯಕ್ಚುಲಿ. ಸೊ ವಯನಾಡ್ ಕೇರಳಕ್ಕೆ ಬರ್ತಾನೆ, ಕೇರಳದ ವೈಬ್ ಇಪ್ಪಡ ಬಂದು ನಾನು ಗೋಡೆಡ್ದುಕ್ಕ ಪಂಚೆಡಲ್ಲಿ ಪಂಚೆಡೆ ಫುಲ್ ಪಡ ವಯನಾಡದ ವೈಬ್ ತಿಕ್ಕಾಡಲು ಮತ್ತು ಫಸ್ಟ್ಗೆ ಎಂಟ್ರೆನ್ಸ್ ಹಿಡಿದು ಬರ್ಕ ಎಂಟ್ರೆನ್ಸ್ ಹಿಡಿದು 1 by 1 ಆದ ಮತ್ತು ಎಕ್ಸ್ಪ್ಲೋರ್ ಮಾಡ್ಕೊಂಡು ಬರ್ಕ. ಸೊ ಇಂಕಲು ವಯನಾಡ್ ಈ ರೋಡ್ ಬತ್ತ ಒಂಚೂರು ಉಲ ಉಂಡು ಮೇನ್ ರೋಡ್ ಉಂಡು. ಸೊ ಅಲ್ಪಡದು ಬತ್ತನ ಇಂಟ್ಲೆಗೆ ಸ್ವಲ್ಪ ಕಾಫಿ ಬ್ರೀಸ್ ರೆಸಾರ್ಟ್ ತಿಕ್ಕೊಂಡು ಇಂಕಲು ಗೂಗಲ್ಡ್ ಸರ್ಚ್ ಮಾಡ್ಬಿಡಿ ಗೂಗಲ್ಡ್ ಕಾಫಿ ಬ್ರೀಸ್ ವಯನಾಡ್ ಒಂದು ಪಾಂಡ. ಸೊ ಈ ಲೊಕೇಶನ್ ತೋಜಾಂಡು ಅಬ್ವಿಯಸ್ಲಿ. ಸೊ ಒಂದು ಸಪ್ರೇಟ್ ಆದ ಲೊಕೇಶನ್ ಪನ್ನೋಡು ಇಜ್ಜಿ. ಸೊ ಅಕ್ಲೆ ನಾವು ಕಾಫಿ ಬ್ರೀಸ್ ವಯನಾಡ್ @gmail.com ಉಂಡು. ಸೊ ಐಕ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಬೋಡಂಡ. ಸೊ ಒಂದು ಮುಲ್ಪದ ಫಸ್ಟ್ ಎಂಟ್ರೆನ್ಸ್ ಕಾಫಿ ಬ್ರೀಸ್ ರೆಸಾರ್ಟ್ಗೆ ಹೋಗ್ಬೋದು. ಸೊ ಬಲೆ ಪೋಯಿ ಗೇಟ್ ಮಾಡೋಣ ಗೇಟ್ ಮಾಡೋಣ. ಸೊ ಇಂಕನ ಗಾಡಿ ಮುಲ್ಪ ಪಾರ್ಕಿಂಗ್ ಒಂದು ಈತ ಜಾಗ ಉಂಡು ನಟೆ ಫುಲ್ಲರ ಸಿಟ್ಟಿಂಗ್ ಅರೇಂಜ್ಮೆಂಟ್. ಸೊ ಇಂಕ್ಲೆ ಫಸ್ಟ್ ಎಂಟ್ರಿ ಆನಾಗಲೇ ಜಡ್ಡ ವೈಬ್ ತಿಕ್ಕೊಂಡು. ಸೊ ಮುಟ್ಟುವಲಿ ಕ್ರೌಡ್ ಬೆದೈ. ಸೊ ಫಸ್ಟ್ ಒಂದು ಎಂಟ್ರಿ ಆನಾಗಲೇ ಜಡ್ಡ ವೈಬ್ ತಿಕ್ಕೊಂಡು ಯಾಕೊಂಡ ಫುಲ್ಲು ಮುಲ್ಪ ಸ್ಟೆಪ್ ನಡತೊಂದು ಕೊಂಡ ಮಿತ್ತಡು ರೆಸಾರ್ಟ ಮೂಜಿ ಕಾಟೇಜ್ ಉಂಡು. ಮೂಲು ಬರ್ತದೆ ಮಕ್ಕಳನ್ನ ಆಫೀಸ್ ಮುಲ್ಪ ಕ್ರೌಡ್. ಪಡೆದಿರ್ತ ಮತ್ತೆ ಪೋಯಿ ಒಂಜಿ ಖುಷಿ ಆಪುನ ಪಂಡ ಮೂಲು ವೆರೈಟೀಸ್ ಆಫ್ ಕೆಲವು ಪೂತ ದೈಕುಲುಲ್ಲ ಬುಕ್ಕೊಂಥರ ಕ್ರೋಟಂಡ್ ಟೈಪ್ ದೈಕುಲುಲ್ಲ ಮಸ್ತ್ ಖುಷಿ ಆಪುಂಡು. ಬಟ್ ನಮ್ಮ ಊರದ ಹ್ಯುಮಿಡಿಟಿಗೆ ವಾತ್
ಸರ್ವೈವ್ ಆಪುಜಿ ಮತ್ತು ತೋಲು ಮತ್ತು ಇನ್ನೊಂದು ತೋ ಸೊ ಮುಲ್ಪ ಹೆಚ್ಚಾದ ಒಂದು ಕಾಫಿ ಎಸ್ಟೇಟ್ಸ್ ಜಾಸ್ತಿ ನಮ್ಮ ವಯನಾಡು ಅಂಚೆ ಬತ್ತಂಡ ಸೊ ಮುಲ್ಪ ಲಂಚನೆ ಮುಳ್ಳ ಅಲ್ಲಿ ಕಾಫಿ ದೈಕುಲುಲ್ಲಕಲೆ ಸೊ ನಿಕ್ಲೆಗೆ ನಾನು ಕಾಫಿ ಬೀಜ ತೋಜವೆ ಕಾಫಿ ಬೀಜ ಇದು ಕಾಫಿ ಬೀಜ ಓಕೆ ಮತ್ತೆ ಕಾಯಿ ಸ್ಟೇಜ್ ಉಂಡು ಇಂಚ ಪರಂದೋಡು ಇಂಚ ಬತ್ತಲು ಸೊ ಇಂಚ ಪರಂದದ್ದು ತಿರ್ತ ಬೋರ್ಲು ಸೊ ತಿರ್ತ ಬೋರ್ದ ಏನೇನು ಪೆಜ್ಜುವೇರು ಸೊ ಪೆಜ್ಜಿದು ಅವೇನು ಬುಕ್ಕ ನೆಕ್ಸ್ಟ್ ಪ್ರಾಸೆಸ್ ಉಂಟು ಅವೇನು ನೆಕ್ಸ್ಟ್ ಉಣ್ಗದು ಹೆಜ್ಜೆ ಆಯ್ತು ಸಿಪ್ಪೆ ಪೂರ ಹೋಗುಂಡು ಸೊ ಸಿಪ್ಪೆ ಪೂರ ಮೋಸ್ಟ್ಲಿ ಬೇಪ ಇರೋದು ಅದು ಗೊತ್ತು ಜಾಮು ಮೋಸ್ಟ್ಲಿ ಬೇಪ ಇರುತ್ತೆ ಜೋಡು ಸೊ ಆಯ್ ಬುಕ್ಕ ಡ್ರೈ ಮಂತ್ವೇರೆ ಏನು ಸೊ ಅವು ಕೆಲವು ಪ್ರೋಸೆಸ್ ಉಂಡು ಎಂಕಲ್ಲ ಕರೆಕ್ಟ್ ಗೊತ್ತಿಜ್ಜಿ ಅವಾದ ಏನು ಪುಡಿ ಮಂತದ ಬುಕ್ಕ ಕಾಫಿದ ಪುಡಿ ರೆಡಿ ಆಗುಂಡು ಸೊ ಒಂದು ನಿಕ್ಲೆ ಗೊತ್ತುಂಡು ಜಸ್ಟ್ ಒಂದು ಇನ್ಫಾರ್ಮೇಷನ್ ಪನ್ನಿ ಅನ್ನ ಇಂಚನೆ ಬರಡು ಸೊ ಮೂಲೆ ಎದುರು ತುಲೆ ಅನ್ನ ತೋಜವ ತುಲೆ ಇಂಚನೆ ನಡತೊಂದು ಪಾರ ಆ್ಯಕ್ಚುಲಿ ಸೊ ಈ ವೈಬ್ ಎಂಕ್ಲೆಗೆ ಫಸ್ಟಿಗೆ ಎಂಟ್ರಿ ಆನಾಗ ಈ ವೈಬ್ ತಿಕ್ಕನ ಒಂಜಿ ಪಾಸಿಟಿವ್ ವೈಬ್ ಆ್ಯಕ್ಚುಲಿ ಇದೇ ಪಂಡ ಒಂಜಿ ನೇಚರ್ದ ನಡುಟ್ ಒಂಜಿ ಸ್ಟೇ ಮನ್ಪುನಾಗ ಒಂಜಿ ಮಸ್ತ್ ಪೀಸ್ಫುಲ್ ಅದು ಕಾಮ್ ಅದು ಇಪ್ಪುಂಡು ಸೊ ಮುಲ್ಪ ತೋಲಿ ಮುಲ್ಪ ರೆಡ್ ಜೋಕಾಲಿ ಉಂಡು ತಿರ್ತು ಊರ್ನ ಮಾತ್ರ ಹೋಗಿಂದಾವು ಸೊ ಇದು ಜೋಕಾಲಿ ಖುಷಿ ಆಪುಂಡು ಫುಲ್ಲರ ಸೊ ಒಂಜಿ ಭಾರಿ ಎಂಕ್ ಖುಷಿತ ವಿಷಯ ಅರ್ಧಡು ಪೋದಾನಾಗ ಕೂಡ ಸುಚ್ಚು ಲೆತ್ತದು ಓನರ್ ಲೆತ್ತರು ಒಂದು ಸೊ ದಾದನ್ನು ಬಂದು ಮತ್ತೆ ಆಲ್ರೆಡಿ ಎರಡ ಪುತ್ತದೈ ಪೂರ ಕೇಂದಿತ್ತಲ್ಲಿ ಸೊ ಆರು ಕೊರ್ಪೆ ಪಂಡೇರು ಮಸ್ತ್ ರೇರ್ ನಮಕ್ಕಿಂಚ ರೆಸಾರ್ಟ್ ಹಿಡ್ಕೊಂಡು ಇಂಚ ಇತ್ತಿನ ಕೇಂಡ ಕೊರ್ಪುಜೇರು ಆ್ಯಕ್ಚುಲಿ ಆ ಪಂಡ ಬತ್ತನಕ್ಲು ಪೂರ ಕೇನ್ ಬೇರು ಬಂದು ಸೊ ಕೇಂಡಿ ಕೂಡಲೇ ಎತ್ತೊನ್ಲೆ ಬಂದು ಪಂಡೇರು ಸೊ ಒಂಜಿ ಭಾರಿ ಎಡ್ಡ ವಿಷಯ ಭಾರಿ ಖುಷಿ ಅಂಡು ಓನರ್ ಆಯ್ನ ಹಿಡ್ದವ್ರ ಪುರಿಯರು ಪೆಡ್ಡ ಜನ ಮಾತ್ರ ಸೊ ಒಂಚದು ನನ್ನ ಪ್ರಾಪರ್ಟಿ ರೆಸಾರ್ಟನ್ನು ನಿಕ್ಲೆಗ್ಲ ತೋಜಾವೆ ನಿಕ್ಲು ಬಲೆ ಬಟ್ ದೈಕೆ ನೋಡ್ಚಿ ದೈ ಅಂಕಲು ಆಡ ಚೂರು ಪಂಡ ಇಂಚ ರಿಕ್ವೆಸ್ಟ್ ಮಂತ ಕೇನ್ ಅವ್ರು ಕೊರ್ಪುಜೇರಿಗೆ ಪಂಡೇರ ಕೊರ್ಪುಜೇರು ಬಟ್ ನಿಕ್ಲೆಗೋಸ್ಕರ ಕೊರ್ಪೆ ಪಂಡೇರು ಖುಷಿ ಅಂಡು ಬಟ್ ನಿಕ್ಲೆಗೆ ಎಂಜಾಯ್ ಬಂದ್ಪರಂತು ಪರ್ಫೆಕ್ಟ್ ಪ್ಲೇಸ್ ಯಾನ್ ಒಂದೆಟ್ಟು ಪೊಕ್ಕಡೆ ಒಂಜಿ ಒಂದಕ್ಕೆ ಬಂದ್ಪನತ್ತು ಯಾನ್ಲ ಚುಚ್ಚಲು ಒಟ್ಟಿಗೆ ಕೊಡುವ ಚುಚ್ಚು ಅಲ್ಲಿ ಉಂಗಿ ಮಾತ್ರ ಮಿಟ್ಟು ಹೋಗೋಣ ಎಂಚ ನಿಕ್ ರೆಸಾರ್ಟ್ ಪೂರ ಮಸ್ತ್ ಖುಷಿ ಅಂಡ್ ಲಾಸ್ಟ್ ಟೈಮ್ ಪೋದಿತ್ತು ಬಟ್ ಎಂಕ್ಲೆಗ್ ಒಂಜಿ ತಿಕ್ಕಜಿ ಸ್ವಿಮ್ಮಿಂಗ್ ಪೂಲ್ ಬೋಡಿತ್ತು ನಿಂಗೆ ಅವು ಒಂಜಿ ಎಂಜಾಯ್ಫುಲ್ ಎಂಜಾಯ್ ಬರತ್ತಜಿ ಬಟ್ ಮಲೆಜ್ಜಿ ನೆಟ್ ಒಂಜಿ ಇಂಕ ಎಂಜಾಯ್ ಬರ ಸ್ವಿಮ್ಮಿಂಗ್ ಪೂಲ್ ಅಂದು ಆ್ಯಕ್ಚುಲಿ ಕೂಡ ಮಸ್ತ್ ಗಮ್ಮತ್ತು ಮಲ್ತೆ ಸ್ವಿಮ್ಮಿಂಗ್ ಪೂಲ್ ಅಂತೂ ಭಾರಿ ಶೋಕುತ್ತ ಒಂಜಿ ಹಿಂದು ಇಂಕುಲು ಸ್ವಿಮ್ಮಿಂಗ್ ಪೂಲ್ ಜತ್ತದ 5 ನಿಮಿಷ ಅನ್ನೋದು ಜೋರು ಬರ್ಸ ಹೋತಂಡು ಬಟ್ ಆ ಬರ್ಸಾಡ್ ಗಮ್ಮತ್ ಆತನು ಮಾತ್ರ ಅಂದು ಎಲ್ಲ ಕ್ರಾನ್ಸ್ ಅಂಡು ಇರ್ತದೆ ಅಲ್ಲೆಗ್ಲ ಕ್ರಾನ್ಸ್ ಅಂಡು ಅವು ಪಂಡ ನೀರಡು ನಮ್ಮ ಅಭ್ಯಾಸ ಜನಕ್ಕೆ ಜಾಸ್ತಿ ಕೊಡ್ತು ಐಟ್ ಇತ್ತಂಡ ಸೊ ಕ್ರಾನ್ಸ್ ಹಾಕೊಂಡು ಪಂಡ ಚೂರು ಮೀನ್ದಾರ ಪೂರ ಟ್ರೈ ಮಾಡ್ಕೊಂಡು ಅವು ಹೆಚ್ಚಾದ ಕ್ರಾನ್ಸ್ ಹಾಪುನು ಒಂದು ಉಂಡು ಪಂಡ ನಮಕ್ ಅವು ಬಾಡಿ ಎಕ್ಸಸೈಸ್ ಕರೆಕ್ಟಾಗಿ ಪ್ರಾಪರ್ ಅದು ಇಜ್ಜಿಂಡ ಹಾಪುಂಡು ಸೊ ಬಲೆ ಇಕ್ಲೆಗ್ ಏನು ಕಾಫಿ ಬೀಜ ತೋಜೆ ಬಟ್ ಪ್ಲಾಂಟ್ಸ್ ಎಂಕ್ ಮಸ್ತುಂದಾಯನ ಕುಡೊಂಜಿ ತುಲೆ ಇದೆ ಒಂದಾದ ಗೊತ್ತಾಂಡ ಇಕ್ಲೆ ಗೊತ್ತುಂಡು ಒಂದು ದೈಯನ್ನು ಕಸಿ ಕಟ್ಟದು ನಕ್ಲು ಸೊ ಕಾಫಿದ ದೈ ಹಿಡ್ದು ಒಂಜಿ ಈತ ಮಲ್ಲ ದೈ ಹಿಡ್ದು ಕೂಡ ಗೆಲ್ಲು ಕಾಡ್ತದ ಅಂತನ ಬರ್ಪುಜಿ ಅದಕ್ಕೋಸ್ಕರ ಹಾಕಲು ಕೂಡ ಏನು ಕಸಿ ಕಟ್ಟನು ಮಕ್ಕಳು ಒಂದು ಆಲ್ರೆಡಿ ಫಾರ್ಮ್ ಆತಂದು ಸೊ ಒಂದು ಆಲ್ರೆಡಿ ದೈನು ಕಸಿ ಕಟ್ಟ ರೆಡಿ ಮಲ್ದಿರು ಎಂಕಲ ಪ್ಲ್ಯಾನ್ ಉಂಡು ಎಂಕ್ ಗಾರ್ಡನಿಂಗ್ ಮನ್ಪುನ ಒಂಜಿ ಕಸಿ ಮನ್ಪೋಡು ಕಸಿ ಕಟ್ಟೋಡು ಅಂತಂದು ಸೊ ಇತ್ತ ಬಗ್ಗೆ ಕೆಲವು ಇನ್ಫಾರ್ಮೇಷನ್ ಪೂರ ಏನು ವೀಡಿಯೋಡು ಬುಕ್ ಕೆಲವು ಪೂರ ಏನೊಂದಿಲ್ಲ ಏನು ಹೇಳಿದ ಒಂಜಿ ಬೊಗ್ಗೆನೂ ಇಲ್ಲದ ಒಂಜಿ ದೈ ಇತ್ತ ಗೆಲ್ಲಿಂಚ ಜಸ್ಟ್ ನಡೆದಿತ್ತೆ ಬಟ್ ಅವು ಅಂಚ ಹಾಪುಜಿ ಸೊ ಕೆಲವರೆಲ್ಲ ಅಕ್ಕಡು ಬರ್ಕೊಂಡು ಹಿಂಗೆ ಹಾಪುಜಿ ಸೊ ನಮ್ಮ ಪೋಯಿತ್ತೆ ನಮ್ಮ ಇತ್ತೆ ಸ್ವಿಮ್ಮಿಂಗ್ ಪೂಲ್ಗೆ ಪೋಯಿ ತುಲೆ ಎಂಕಲ್ ಕೋಡ ಎಂಜಾಯ್ ಮಾಡ್ತಾನೆ ಸ್ವಿಮ್ಮಿಂಗ್ ಪೂಲ್ ಒಂದು ಓಕೆ ಸೊ ಮಲ್ಲೆಜ್ಜಿ ಒಂಜಿ ಫ್ಯಾಮಿಲಿ ಬರ್ತಾನೆ ಎಂಜಾಯ್ ಮಾಡ್ತಾನೆ ಅದು ಮಲ್ಲೊಂಡು ಆರಾಮ್ಸೆ ಚಿಲ್ ಔಟ್ ಮಾಡ್ಬೋದು ಮುಳು ಲೈಕ್ ಉಂಟು ಇದು ಮುಲ್ಪ ಪಡ್ದಿಂಚ ವ್ಯೂ ಓಕೆ
ಸೊ ಎಡ್ಡೆ ಮೇಂಟೈನ್ ಮಾಡಿದ್ರು ಪೂರ ಕ್ಲೀನ್ ಅದು ನೀಟ್ ಆದುಂಡು. ಸೊ ಸ್ವಿಮ್ಮಿಂಗ್ ಪೂಲ್ದ ನೀರು ಫಿಲ್ಟ್ರೇಷನ್ ಪೂರ ಆಪನ ಮುಲ್ಪ ಮೂಲ ಮಿಷಿನ್ ಪೂರ ಉಂಡು ತುಲೆ ಪಡಂಡ. ನಮಕ್ ಊರುಡು ಇಲ್ಲಡು ಒಲ್ಲ ಮನ್ಪುನ ಪ್ಲ್ಯಾನ್ ಇತ್ತಂಡ ಸಿಂಪಲ್ ಆದ್ಲ ಮನ್ಪಲಿ ಇದು ಫಿಲ್ಟ್ರೇಷನ್ ಸಿಸ್ಟಮ್ ಎಲ್ಲ ಬೋರ್ಡೊಂದು ಇಜ್ಜಿದೆ ಪಂಡ ನಮ್ಮ ಡೈಲಿ ಯೂಸ್ ಮಂತುಜಂಡ. ಸೊ ಏಪ ಕಂಡ ಪೂರ ಯೂಸ್ ಮಂತುನಾಕ್ಲಿಗೆ ಸೊ ಈಸಿ ಆದಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಮನ್ಪೊಲಿ. ಬಟ್ ಈ ಕಮರ್ಷಿಯಲ್ ಯೂಸ್ ಮಾಡ್ಕೊಂಡು ಚೂರು ಹಾಕ್ಲಿ ಹೆಡ್ಡೆ ಒಂದು ಕಮರ್ಷಿಯಲ್ ಯೂಸ್ ಮಾಡ್ಕೊಂಡು ಚೂರು ಹೆಡ್ಡೆ ಅದು ಯೂಸ್ ಮಾಡ್ತೀವಿ. ಸೊ ಬೆಲೆ ಕೊಯ್ದು ಒಂದೊಂಜಿ ತುಲೆ ಒಂದೊಂಜಿ ಮುಲ್ಪ ಪಾರ್ಟಿ ಕಾಲ ಮನ್ಪುನ ಅಂದಿತ್ತು ಓಪನ್ ಸ್ಪೇಸ್ ಕೂಡ ನೈಟ್ಗೆ ಲೈಟಿಂಗ್ ಪಾಡ್ದಿತ್ತೇವೆ. ಸೊ ನಮ್ಮ ಆಯ್ತ ಈ ಪಾತ್ರೆ ಪೊಯ್ ಬಲೆ ಇಂತಲ್ಲ ಇಂಚುಂಡು ಹಿಂಗೆ ವಾವ್. ಸೊ ಸಿಂಪಲ್ ಅದು ಒಂಜಿ ಟೈರ್ನ ಮಣ್ಣದಿಂದ ಅದು ಇಂಥ ಹ್ಯಾಂಗ್ ಮಾಡಿದೆ ಈ ಟೈರ್ದು ಜಸ್ಟ್ ತೂವಾರ್ಲ ಶೋಕುಂಡು. ಸೊ ಮುಲ್ಪ ಒಂಜಲ್ಲಿ ಜೋಕಾಲಿಂಡು ಒಂಜಲ್ಲಿ ಜೋಕಾಲಿ ಮುಕ್ಕ ಮೂಸೊಲ್ಲೆ ತೋಲಿ ಮರ ತುಲೆ ಮರಕ್ಕೆ ಎಡ್ಡೆ ಮುಂಚಿ ಒಂದು ಪಾಡ್ದೇವು ಎಡ್ಡೆ ಮುಂಚಿದ ಮುಲ್ಪ ಎಡ್ಡೆ ಮುಂಚಿಲ ಜಾಸ್ತಿ ಬಂಡ ದೈ ಮರ ಪೂರ ಇತ್ತನ ಎಡ್ಡೆ ಮುಂಚಿ ಜಾಸ್ತಿ ಒಂದು ಮಲ್ಪೇರು ಬುಕ್ಕ ನಮಕ್ ಒಂದು ಮೇಯ್ನ್ ಅದು ಕಾಫಿ. ಸೊ ಕಾಫಿ ಬೇಕು ಅಂತ ತಿಕ್ಕೊಂಡು ಒಂದು ಮೂರು ಪೂರ ಒಂದು ಉಂತುಲೆ ಒಂದು ಚೂರು ಬ್ಲ್ಯಾಕ್ ಹಾಕೊಂಡು ಸೊ ಒಂದು ಲಾಸ್ಟಿಗೆ ತಿರ್ತು ಬೋರ್ಲು ತಾಯಿನ ಪೆಜ್ಜು ಇರಲ್ಪಡ್ದು. ಕೆಲವರು ಬಂದ್ರೆ ಪರಂದಾಯಿನೆಲ್ಲ ತೆಪ್ಪಿರೋದು ಬಟ್ ಎನ್ನ ಪ್ರಕಾರ ಗೊತ್ತಿಜ ಲಾಸ್ಟ್ ಟೈಮ್ ಅವರಕ್ಕೆ ಏನಲ್ಲಿ ಪಂಡ್ಯರು ಪರಂದ ತೆಪ್ಪುಜ ಜಸ್ಟ್ ಇಂಚಿನ ಪುರ ಏನ ತಿರ್ತು ಬೂರ್ದು ನೆನು ಪೆಜ್ಜು ಇರು. ಸೊ ಐಕಂದೆ ಜನ ಬರ್ಪೇರು ಮುಂತುಲೆ ಒಂದು ಎಂಟ್ರಿ ಆನಾಗ ಪಿರಾವರ್ದು ಈ ಒಂಜಿ ಇಂಚಿನ ಫ್ಲವರ್ದ ಡಿಸೈನ್ ನ್ಯಾಚುರಲ್ ಆಗಿ ತಿಕ್ಕೊಂಡು. ಸೊ ಒಂದೊಂಜಿ ಕಾಟೇಜ್ ಸೊ ಒಂದೊಂಜಿ ಕಾಟೇಜ್ಗೆ ಒಂದೊಂದು ಪುದಾರ್ದಿತ್ತೇರು. ಈ ಕಾಟೇಜ್ಗೆ ಎಲಿಸಾಮ್ ಒಂದು ಪುದಾರ್ದಿತ್ತೇರು ಮೇ ಬಿ ಯಾರನ್ನ ಫ್ಯಾಮಿಲಿದ ನನ್ನ ಪುದಾರಾದಿತ್ತು. ಸೊ ಮುಳ್ಳ ತೋಲಿ ಮಸ್ತ್ ಶೋಕದ ದೈಕ್ಲಲ್ಲ ತುಲಿ ಶೋಕದ ದೈಕ್ಲಲ್ಲ. ಸೊ ದೈ ಪೂರ ಕುರಿಯರ್ಲ ಮತಕೇಂದ ಸೊ ಕುರಿಯರ್ಲ ಚಟ್ಟಿದೆತ್ತ ನೋಡಿ ಐಕಿತ್ತೆ ಪೂರ ರೆಡಿ ಮಾಡ್ಕೊಡು. ಸೊ ಗಾರ್ಡನ್ ಅಂತೂ ಅಲ್ಟಿಮೇಟ್ ಇಲ್ಲ ಒಂಜಿ ರೆಸಾರ್ಟ್ ಬಲ್ಲಿ ಕಾಪುಂಡು ಮಾತಾಡಿ ವಿಸಿಟ್ ಅಲ್ಲ ಬಲೆ ಬಲೆ ಅವೇ. ಸೊ ಗಾರ್ಡನಿಂಗ್ದು ಇಂಟ್ರೆಸ್ಟ್ ಇಪ್ಪುನಾಕ್ಲಿಗೆ ಅಂತೆ ಕೂತದೈತೆ ಪೂರ ಅಂತ ಮರಳು ಜಾಸ್ತಿ ಇಪ್ಪುಂಡು. ಸೊ ಎಂಕುಲು ಯಾನ್ಲ ಬುಕ್ಕ ಬಾವೆಲ್ಲ ಕೊಡೆ ಅನ್ ಪಂಡೆ. ಸೊ ಯಾನ್ಲ ಬಾವೆಲ್ಲ ಈ ಕಾಟೇಜ್ ಸ್ಟೇ ಮಾಡ್ತಾನೆ ಮತ್ತು ಆಲ್ರೆಡಿ ಉಲಾಯ್ಡ್ ಪೂರ ಅಕ್ಲು ಜೆತ್ತದೇರು ಇಂಕ ಪೂರ ಐಂಜನೆಲ್ಲ ಒಂಜೇ ಮೊಂದ ಮಸ್ತ್ ಮಲ್ಲ ಇತ್ತಂಡು. ಸೊ ಅಕ್ಲು ಕೆಲವರು ತಿರ್ತು ಜೆತ್ತೇರು ಕೆಲವರು ಬಡ್ಡಿಡು. ಸೊ ಆರಾಮ್ಸೆ ಒಂಜೇ ರೂಮ್ ಜೆತ್ತದ ಬಂಡ ಕುಡೊಂಜಿ ರೂಮ್ ನಿಮಗೆ ಪಾತೆರ ನೈಟ್ ಸುಮಾರು ಕೊಡ್ತು ಪಾತೆರ ಒಂದು ರೀಲ್ಸ್ ಮಂತ್ ಒಂದು ಪೂರ ಇತ್ತೀರಕ್ಲು. ಸೊ ಅಂಚಾಗ ಟೈಮ್ ಸ್ಪೆಂಡ್ ಆಂಡಿಡ್ಡೆ ಅದಕ್ಕೋಸ್ಕರ ಪೂರ ಒಂಜೇ ರೂಮ್ ಜೈತ ಮಲ್ಲ ಇತ್ತು ಮಸ್ತ್ ಮಲ್ಲ ಇತ್ತು. ಸೊ ಉಲಾಯ್ಡ್ ಎ ಸಿ ಉಂಡು ಫ್ಯಾನ್ ಬೊಕ್ಕ ಗೀಝಾದ ವ್ಯವಸ್ಥೆ ಪೂರ ಉಂಡು. ಸೊ ಆರಾಮ್ಸೆ. ಸೊ ಮುಂತುವಲ್ಲಿ ಈ ಕಾಟೇಜ್ಗೆ ವಾಲ್ಹಲ್ಲ ಅಂದು ಪುದಾರ್ದು ಇತ್ತೇರು ವಾಲ್ಹಲ್ಲ ಅಂದು. ಸೊ ಅಲ್ಪ ಅಂತ ಕ್ರಿಶ್ಚಿಯನ್ ಪುದಾರ ಇತ್ತನು ಮುಲ್ಪ ಒಂಚೂರು ಮುಸ್ಲಿಂ ಪುದಾರ ಉಂಡು. ಸೊ ಮುಲ್ಪದಾಕ್ಲೇನ ಕೆಲವು ಗೊತ್ತಾಗ್ಜಿ ಕೆಲವರು ಮುಸ್ಲಿಮ್ಸ್ ಕ್ರಿಶ್ಚಿಯನ್ಸ್. ಸೊ ಅಲ್ಲ ನೇಮ್ ಪೂರ ಒಂತೆ ಅವೇ ಟೈಪ್ ಇಟ್ಕೊಂಡು. ಸೊ ಅರೇನು ತೂನ ಗೊತ್ತಾಗ್ನಾರು ಕ್ರಿಶ್ಚಿಯನ್ ತೋಜೋಡು. ಓಕೆ ಸೊ ನೆಟ್ಟೆ ಇಂಚ ಬತ್ತಂಡ ಈ ರೂಮ್ಲ ಅಂತೆ ಗಲೀಜ್ ಆತಂಡು ಆ್ಯಕ್ಚುಲಿ. ಸೊ ಯಾನು ಉಲಾಯ್ದ ಕ್ವಶನ್ ಪರ್ ತೋಜಾವುಜಿದ ಬಂಡ ಫುಲ್ಲು ಡ್ರೆಸ್ ಅವನು ಒಟ್ಟಾರೆ ಬಂದ. ಸೊ ನಿರ್ವಾಣ ಅನ್ಪುದಾರ ನೆತ್ತೋಗುದ ಹಿಂದೂ ತುಲೆ ಒಂದು ಕಂಪ್ಲೀಟ್ ಒಂಥರ ಹಿಂದೂ ಪುದಾರ್ ಲೆಕ್ಕೊಂಡು ನಿರ್ವಾಣ. ಸೊ ಫಸ್ಟ್ ಅದು ಕ್ರಿಶ್ಚಿಯನ್ ಎರಡಕ್ಕೆ ಮುಸ್ಲಿಮು ಒಂದು ಹಿಂದೂ ಯಾವುದೊಂದು. ಸೊ ಪಿರಾವ್ ಪೋಯಿ ಯಾವುದಂತ ಅಂತ ಪಿರಾವಡು. ಸೊ ಉಪ್ಪೊಂದು ಜಿಲ್ಲೆ ಅದು ಫಾರನ್ ಶಾದಿ ಉಂಡು. ಒಂದು ರೂಮು ಇಂಚಡ ಒಂದು ಜಿಲ್ಲು ಪಿರಾವಡು ಒಂದು ಜಿಲ್ಲು ಉಂಡು. ಸೊ ಅವೇ ಫೈನಲ್ ಅದು ಓವರಾಲ್ ಅದು ಪನ್ನಡ ಮಸ್ತ್ ಶೋಕ್ ಇತ್ತು.